यान मल्लिका यान इनी उंची चिकन रेसिपी मल्तुंदुल्ले स्पैसी चिकन मस्त टेस्ट आपुंडुंदु यान 2-3 सरी ट्रೈ मल्ते इंक मस्त एड्डांड आइके यान इनी उंदु रेसिपी शेयर मल्तुंदुल्ले निगुल यान इंच मल्दे बंद तोचावे इंच चिकन मल्परेगे यान ಏನು ಪೂರಗೆ ತಂದೆನ್ ಪನ್ಪೆ ಸಣ್ಣ ಕಟ್ ಮಲ್ದಿನ ಬೆಳ್ಳುಳ್ಳಿ ಒಂಜಿ 4 ಕಾಯಿ ಮುಂಚಿ 2 ನೀರುಳ್ಳಿ 2 ಟೊಮೆಟೊ ಒಂಜಿ ತುಂಡು ಶುಂಠಿ ಬೇರ್ ಸೊಪ್ಪು ಅಂತೆ 2 ಸಿಮ್ಲಾ ಮಿರ್ಚಿ ಅವನ್ ಇಂಚ ಕಟ್ ಮಲ್ದಿಗೆ ತಂದೆ ಇತ್ತೆ ಒಂಜಿ ತೂಪ್ ದೀತೈಟ್ ಎಣ್ಣೆ ಪಾಡ್ದಿಗೆ ತಂದೆ ಒಂಜಿ 3 ಚಮಚ ದಾತಿ ಎಣ್ಣೆ ಪಾಡ್ದೆ ಅನ್ನಕ್ಕೆ ಎಣ್ಣೆ ಒಂತೆ ಬೆಚ್ಚ ಬತ್ತಂಡು ಇತ್ತೆ ಒಂದು ಎಣ್ಣೆ ಬೆಚ್ಚಾತಿನಕ್ಕೆ ಕಟ್ ಮಲ್ತಿದ್ದೇನೆ ಶಿಮ್ಲಾ ಮಿರ್ಚಿ ಪಾಡ್ದಾನೆ ಚೂರು ಎಣ್ಣೆ ಫ್ರೈ ಮಲ್ಪೊಡು ತೆನ್ನಕ್ಕೆ ನೀರುಳ್ಳಿಲ ಪಾಡ್ವೆ ಕಟ್ ಮಾಡ್ತಿದ್ನ ನೀನು ಸರಿ ಫ್ರೈ ಮಲ್ಪರೆಜ್ಜಿ ಅದು ಊಟ ಬಾಡೊಂದು ಬನ್ನಗನೆ ಗೆಪ್ಪುಡು ಜಾಸ್ತಿ ಬೇಯರೆ ಬರಲಿ ಇಂದು ರಡ್ಡಲ ಎನ್ನ ವಿಡಿಯೋ ಪುರತಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ತನಕ್ಕೆ ಚೂರು ಉಪ್ಪು ಪಾಡುವೆ ಅನ್ನಕ್ಕೆ ಟೇಸ್ಟ್ಗೆ ಎತ್ತು ಬಿಡು ಆತೆ ಉಪ್ಪು ಪಾಡೋದಿಲ್ಲ ಒಂದು ಫ್ರೈ ಆತೀನಿ ಒಂಚಿ ಪ್ಲೇಟಿಗೆ ಇಕ್ಕಾನ ಇದೊಂದು ಸೈಡ್ ದೀಪೆ ಇತ್ತೇಟು ಒಂಚೂರು ಎಣ್ಣೆ ಒರಿದುಂಡು ಇಪ್ಪು ಒಂಜಿ ಚಮಚದತ್ತು ನೆಯ್ ಪಾಡೊಂದಿಲ್ಲ ನೆಯ್ಲ ಬೆಚ್ಚಾತುಂಡು ನೆಕ್ಕ್ ಸಾಸಿಮೆ ಪಾಡು ಜೀರಿಗೆ ಪಾಡಿಯಾನೆ ಅರ್ಧ ಚಮಚದತ್ತು ಬೇರ್ ಸೊಪ್ಪು ಶುಂಠಿ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ಸರಿ ಫ್ರೈ ಮಾಡ್ಕೊಡಿದ್ದೇನೆ ಖಾರದ ಕಾಯಿ ಮುಂಚಿ ಪಾಡ್ತೀನಿ ಒಂದಂತೆ ಸ್ಪೈಸಿ ಇಪ್ಪುಂಡು ಚಿಕನ್ ಇದೊಂದು ಲೈಕ್ ಫ್ರೈ ಆತಂದು ಇತ್ತೇನೊಂಚು 3/4 kg ಚಿಕನ್ಗೆ ತಂದೆ ಒಂದೇನ ಇಕ್ಕಿ ಪಾಡ್ವೆ ఒకసారి మిక్స్ ಮಾಡ್ತೇನೆ
ಬಾಯಿ ಮುಚ್ಚಿದ್ದು ಒಂಚಿ ಸಿಕ್ಕೆ ಬರ್ರೆ ಬಿಡ್ತೇನೆ ನಾನು. സിക്ക ബൈതുണ്ട്. തെന്നേക്ക് ഉപ്പ് പാടുന്നില്ല, രുചിക്ക് കൂടെ അതിനകത്ത്. then ಮಂಜುಳದ ಪುಡಿ ಪಾಡೋನಿತ್ತು ಒಂದು ಅರ್ಧ ಚಮಚದಷ್ಟು. ಎಡ್ಡೆ ಮೆಣಸಿದ ಪುಡಿ, ಒಂಜರ ಚಮಚದ ಎಡ್ಡೆ ಮುಂಚಿದ ಪುಡಿ ಪಾಡೋನಿತ್ತು. ಮುಂಚಿದ ಪುಡಿ ಒಂದುಲ ಖಾರದ ಮುಂಚಿದ ಪುಡಿ ಹೇಗಿತ್ತು ನಾನು ಪೂರ ಸರಿ ಮಿಕ್ಸ್ ಮಲ್ಪೆ. ಇತ್ತೆ ಕಟ್ ಮಲ್ತಿತ್ತಿನ ಟೊಮೆಟೊನ್ ಪಾಡುವೆ. ಬಾಯಿ ಮುಚ್ಚಿದ್ದು ಬೇಯರ ಬಿಡ್ಬೇಕು. 5 ನಿಮಿಷ ಬೇಯೋಡು, ಫಾಸ್ಟ್ ಗ್ಯಾಸ್ ಇಡು. ಒಂಚೂರು ನೀರು ಪಾಡುವಂಜಿ, ಅರ್ಧ ಗ್ಲಾಸ್ ನೀರು ಪಾಡುವೆ ನಿಂಗೆ. ಸೈಡ್ ಕುದ್ದಿನ ತೋಚೊಣ್ಣಿಗಳಿಗೆ ನಾನು ಮಿಕ್ಸ್ ಮಲ್ದಿಜ್ಜಿ ಅನಿತ ಮಿಕ್ಸ್ ಮಲ್ಪೆ ಟೊಮೆಟೊ ಪೂರ ಪಾಡ್ತೀನಿ. ಇದಕ್ಕೆ ಅಂದಲ್ಲ ತಾರಾಯಿ ಪಾಡುಜಿ ಒಂದು ದಾಲ್ ಇತ್ತಂಡ ರೈಸ್ ದಟ್ಟುಗ್ಲ ಎಡ್ಡೆ ಹಾಕೊಂಡು, ಚಪಾತಿ ತಿಂದ್ರೆ ಎಡ್ಡೆ ಹಾಕೊಂಡು, ಪೂರಿಗೆ ಎಡ್ಡೆ ಹಾಕೊಂಡು, ನೀರು ದೋಸೆಗ್ಲ ಮಸ್ತ್ ಟೇಸ್ಟ್ ಹಾಕೊಂಡು ಸರಿ ಕೊದ್ದಿಯೊಂದುಂಡು. ಚಿಕನ್ ಬೇಯ್ದುಂಡು ಐಕೊಂದು ಫ್ರೈ ಮಲ್ತಿದ್ನೇನು ಪಾಡುವೆ. ಚೂರು ಅಡಡೆಗೆ ಮಿಕ್ಸ್ ಮಲ್ತಂಡೆ ಯಾವನೇನೆ ಇದು ಫ್ರೈ ಆತಿನ ಕೂಡ ಬೇಯೋಡು ಬಂದಿಜ್ಜಿ. ಚಿಕನ್ ರೆಡಿ ಆತುಂಡು. ಬಾಯಿ ಮುಚ್ಚಿದ್ದು ಗ್ಯಾಸ್ ಬಂದ್ ಮಲ್ಪೋಣ. ನಿಕ್ಲೋರು ಇಂಚ ಟ್ರೈ ಮಲ್ತುಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಇಂಚ ಮಲ್ತಿನ ಚಿಕನ್. ನಿಗುಲ್ ಮಲ್ತಿನ ಚಿಕನ್ ಎಂಚ ಅನ್ಪಂದೆ ಕಮೆಂಟ್ ಮಲ್ಪಲೆ. Okay, bye.